ಎಂಚೆಲ್ಲರು ಯಾಂತುಲೆ ತಂಪು ತಂಪು ಕೂಲ್ ಕೂಲ್ ರಾಗಿ ಜ್ಯೂಸ್ ಪರಂದುಲ್ಲೆ. ರಾಗಿ ಜ್ಯೂಸ್ ತುಲೆ ಮಸ್ತ್ ಲೈಕ್ ಆಪುಂಡು. ರಾಗಿ ರಾಗಿ ಪುದರ್ ಕಿನ್ಯ, ರಾಗಿ ತೂ ರಾಗಿಲ ತೂವರೆ ಕಿನ್ಯ, ಬೊಕ್ಕ ದೊಡ್ಡುಲ ಕಿನ್ಯನೆ, ದೊಡ್ಡು ಜಾಸ್ತಿ ಇಜ್ಜಿನೆಕ್ ಮಸ್ತ್ ಕಮ್ಮಿ ದುಡ್ಡು ರಾಗಿಗ್. ಆಂಡ ಬೆನಿಫಿಟ್ ಮಸ್ತ್ ಉಂಡು. ರಾಗಿ ದುಂಬುಡು ದಿಂಚಿದ ಒಂಜಿ ಬೇಡಿಕೆದ ಒಂಜಿ ಪಂಡ ದುಂಬುದಗುಲ್ಲ ನುಪ್ಪುದಾಂತಿನ ಟೈಮ್ ಮಡ್ಲ ರಾಗಿನ ಬೇಯ್ಪದ್ ಗಂಜಿ ಮಲ್ತದ ಉಂತೆರ್ಗೆ ಆತ್ ಬೆನಿಫಿಟ್ ಉಂಡು ರಾಗಿಗೆ ನುಪ್ಪುದಾತೆ. ಬೊಕ್ಕ ಮಸ್ತ್ ಬಡವರಿಗೆ ದಾಲ ಮಸ್ತ್ ಒಂದು ಮಸ್ತ್ ದೊಡ್ಡ ಉಂಡು. ಅವು ಕಂತದ ಎಂಕಲೆ ಪರ್ರೆಗ್ ತಿ ಸಾಧ್ಯ ಇಜ್ಜಿ ಪಂಡ್ರೆ ಇಜ್ಜಿ, ಆತ್ ಕಮ್ಮಿ ರೇಟ್ ರಾಗಿಗೆ, ಮಸ್ತ್ ಕಮ್ಮಿ ಮಾತೆರ್ಲ ರಾಗಿಗೆ ಮಸ್ತ್ ಕಮ್ಮಿ ರೇಟ್. ಮಾತ್ರ ಬೆನಿಫಿಟ್ ಮಸ್ತ್ ಉಂಡು, ಸ್ಟ್ರಾಂಗ್ ಆಪೆರ್. ಬೊಕ್ಕ ಒಂಜಿ ಒಂಜಿ ಪೊರ್ತು ನಮ್ಮ ರಾಗಿ ಜ್ಯೂಸ್ ಪರ್ದು ಒಣಸ್ ಮಲ್ಪಂದೆಲ್ಲ ಕುಲ್ಲೊಲಿ, ಆತ ಐಕ್ ಪವರ್ ಉಂಡು ರಾಗಿ ಜ್ಯೂಸುಗು. ಯಾನ್ ರಡ್ಡ್ ದಿನ ಕೊರಾಂಡಲ ಬಾಬಾಗ್ ಮಲ್ತದ್ ಕೊರ್ಪೆ ರಾಗಿ ಜ್ಯೂಸು. ಒಂದು ಸೆಕೆಕ್ ಬೋಡಿತ್ತಿನ ರಾಗಿ ಜ್ಯೂಸು ಜೋಕುಲೆಗ್ ಒಂಚೂರು ಇಷ್ಟ ಆಪುಜಿ, ಅಂಗಡಿದ ಪೂರ ಜ್ಯೂಸ್ ಇಷ್ಟ ಆಪುಂಡು. ಎನ್ನ ಬಾಬು ಕಿನ್ನಲ್ ಪನ್ಪೊಲು ರಾಗಿ ಜ್ಯೂಸ್ ಜ್ಯೂಸ್ ಪರ್ಲೆ ಮಗ ಪಂಡ ಅನ್ಪೊಲು, ಅವು ಜ್ಯೂಸ್ ರಾಗಿ ಜ್ಯೂಸ್ ಪಂಡ ಯಾಕೆ ತೂ ಈಯೆ ಪಾರ್ ಪನ್ಪೊಲು. ಅಂಚ ರಾಗಿ ಜ್ಯೂಸ್ ಪಂಡ ಜೋಕ್ಲೆಗ್ ಒಂತೆ ಅಲರ್ಜಿ. ಆಂಡಲ ಒಂಜಿ ಎಂಚಿನಾಂಡ ಮಲ್ತದ್ ಮಂಗಟ್ಟಾದ್ ಕೊರ್ಲೆ ಜೋಕ್ಲೆಗ್, ಹೆಲ್ತ್ ಗೆಡ್ಡೆ ಸ್ಟ್ರಾಂಗ್ ಆಪೆರ್. ಇತ್ತೆ ಯಾನೊಂಜಿ ರಾಗಿ ಜ್ಯೂಸ್ ಮಲ್ತದ್ ತುಲೆ ಪರಂದುಲ್ಲೆ. ಇದು ಎಂಚ ಮಲ್ಪುನು ತೂಕ ನಮ್ಮ. ಓಕೆ, ನಿಕಲಿಗೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ಓಕೆ, ಬಾಯ್. ತುಲೆ ಫ್ರೆಂಡ್ಸ್, ಯಾನತ್ತೆ ರಾಗಿ ಜ್ಯೂಸ್ ಮನ್ಪರೆಗ್ ಒಂತೆ ರಾಗಿಗೆ ತೊಂದೆ ದೇನೊಂಜಿ ನಾಲೈನ್ ಸರಿ ದೆಕ್ಕಿದ್ ಇಂಚ ಎಡ್ಡೆ ನೀರು ಪಾಡ್ದು ಬೊದಲರೆ ದೀತೆ. ಒಂಜಿ 15 ಮಿನಿಟ್ ಒಂದು ನನೆರೆ ದೀವೊಡು. ಒಂದು ಲಾಯ್ಕ್ ಮಲ್ತದ್ ವಾಶ್ ಮಲ್ಪೊಡು. ದಾಯೆ ನೆಟ್ ಮಸ್ತ್ ಕಜವು ಇಪ್ಪುಂಡು. ಒಂದೇನು ಲಾಯ್ಕ್ ಮಲ್ತದ್ ದೆಕ್ಕಿದ್ ಐನ ಐಡ್ ಬೊಕ್ಕ ಒಂದೇನು ನನೆರೆ ದೀವೊಡು. ಒಂಜಿ 15 ಮಿನಿಟ್ ಆಂಡ್ ಯಾನ್ ನನೆತ್ ದೀತೆ. ಐಡ್ ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ಸ್ಪೂನ್ ದಾತ್ ಕಾಮ ಕಸ್ತೂರಿ ಇಂಚ ನೀರು ಪಾಡ್ದು ದೀತೆ ದೆಕ್ಕಿದ್ ಚೂರು. ಐಡ್ ಬೊಕ್ಕ ಒಂಜಿ ಕಪ್ ತಾರಾಯಿಗೆ ತೊಂದೆ. ಐಡ್ ಬೊಕ್ಕ ಒಂಜಿ ಕಪ್ ದಾತ್ ಆರ್ಗ್ಯಾನಿಕ್ ಬೆಲ್ಲಗೆ ತೊಂದೆ. ಒಂದು ಪ್ಯೂರ್ ಬೆಲ್ಲ ಒಂದುಲ ಆಪುಂಡು, ಒಂದು ಜ್ಯೂಸ್ಗೆ ಎಡ್ಡೆ ಆಪುಂಡು. ಆ್ಯಂಡ್ ಬೊಕ್ಕ ಒಂದು ಇಜ್ಜಿಂದಾಂಡ ಕುಡೊಂಜಿ ಬೆಲ್ಲಲ ಆಪುಂಡು. ಸಕ್ಕರೆ ಮಾತ್ರ ಯೂಸ್ ಮನ್ಪೊಡ್ಚಿ. ಐಡ್ ಬೊಕ್ಕ ಒಂದು ಏಲಕ್ಕಿ ಒಂಜಿ ನಾಲೈನ್ ಏಲಕ್ಕಿಗೆ ತೊಂದೆ. ಇತ್ತೆ ನಮ್ಮ ಒಂದು ರಾಗಿ ಬೊಕ್ಕ ತಾರೈ ಬೊಕ್ಕ ಏಲಕ್ಕಿ ಒಂದೇನು ಲಾಯ್ಕ್ ಮಲ್ತ್ ಮಿಕ್ಸಿಡ್ ಗ್ರೈಂಡ್ ಮನ್ಪುಗ. ತುಲೆ ಫ್ರೆಂಡ್ಸ್, ಇತ್ತೆ ಒಂದು ಲಾಯ್ಕ್ ಏನ್ ಮಿಕ್ಸಿ ಪಾಡ್ ಗ್ರೈಂಡ್ ಆಂಡ್ ರಾಗಿ ತಾರೈ ಬೊಕ್ಕ ಏಲಕ್ಕಿ ಒಂದೇನು ಇತ್ತೇನು ಅರ್ಥದ ಗೆತೊನ್ವೆ. ಇತ್ತೆ ತುಲೆ ಫ್ರೆಂಡ್ಸ್, ಯಾನ್ ಇಂಚಿನ ಬಾಜನಲ ಅರ್ಪೆಲ ಗೆತೊಂದೆ. ಇತ್ತೆ ರಾಗಿನ ಅರ್ಥದ ಗೆತೊನ್ವೆ ಯಾನ್. ನೆಕ್ಕಿತ್ತೇನು ಸಕ್ ಒಂದು ಬೆಲ್ಲ ಪಾಡುವೆ, ಸಕ್ಕರೆ ಬೆಲ್ಲ. ಲಾಯ್ಕ್ ನೀರವಡು ಒಂಚೂರು ಒಂಜಿ ಚಿಟಿಕಿದಾತ್ ಉಪ್ಪು ಪಾಡುವೆ. ಬೊಕ್ಕ ನಮ್ಮ ಕಾಮಕಸ್ತೂರಿ ನೆಕ್ಕೆ ಪಾಡ್ಗ. ವಾ ಫ್ರೆಂಡ್ಸ್, ತೂಯರ ನಮ್ಮ ರಾಗಿ ಜ್ಯೂಸ್ ರೆಡಿ ಆಂಡ್. ಇತ್ತೆ ಗ್ಲಾಸ್ ಪಾಡ್ತೋಜವೆ. ಕಲರ್ ಒಂತೆ ಡಾರ್ಕ್ ಆಂಡ್. ಅವು ಬೆಲ್ಲದ ಕಲರ್ ಅಂಚನೆ ಡಾರ್ಕ್ ಕಲರ್. ಒಂದು ಫ್ರಿಜ್ ಇಡ್ತಿತ್ಲ ನಮ್ಮ ಪರೋಲಿ, ಇಜಿಂಡ ಒಂತೆ ಐಸ್ ಕ್ಯೂಬ್ ಇತ್ತುಂಡ ಪಾಡ್ದು ಪರೋಲಿ. ಇತ್ತೆ ಒಂಜಿ ಗ್ಲಾಸ್ ಪಾಡ್ತೋಜವೆ. ರೆಡಿ ಆಂಡ್ ನಮ್ಮ ರಾಗಿ ಜ್ಯೂಸ್. ಇತ್ತೆ ತುಲೆ ಫ್ರೆಂಡ್ಸ್, ನಮ್ಮ ರಾಗಿ ಜ್ಯೂಸ್ ರೆಡಿ ಆಂಡ್. ಗ್ಲಾಸ್ ಪಾಡ್ಗ. ಫಸ್ಟ್ ಒಂಜಿ ಐಸ್ ಕ್ಯೂಬ್ ಪಾಡೊಂದುಲ್ಲೆ. ವಾವ್, ತುಲೆ ಫ್ರೆಂಡ್ಸ್, ನಮ್ಮ ರಾಗಿ ಜ್ಯೂಸ್ ರೆಡಿ ಆಂಡ್. ಇತ್ತೆ ಪರ್ಕ ನಮ್ಮ ಎಂಚಾಪುಂಡು ತುಕ. ವಾವ್ ಫ್ರೆಂಡ್ಸ್, ತೂಯರ ರಾಗಿ ಜ್ಯೂಸ್ ಮಸ್ತ್ ಎಡ್ಡೆ ಆಪುಂಡು. ಸೆಕ್ಕೆಕಂತು ಬೋಡಿತ್ತಿನ ಜ್ಯೂಸ್ ಉಂದು. ರಾಗಿ ಜ್ಯೂಸ್ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ, ಮಾತೆರೆಗ್ಲ ಗೊತ್ತುಂಡು. ಜ್ಯೂಸ್ ಮಲ್ಪರೆಗ್ಲ ಮಾತೆರೆಗ್ಲ ಗೊತ್ತುಂಡು. ಅಂಡ ಯಾನ್ ಕುಡೊಂಜಿ ಸರಿ ನಿಗಲೆಗ್ ನೆನಪು ಮಲ್ತೀನಿ, ಸೆಕ್ಕೆಕ್ ಮಲ್ತಿದ್ ಪರ್ಲೆ ಬಂದು. ಓಕೆ, ಎನ್ನ ಒಂದು ರಾಗಿ ಜ್ಯೂಸ್ ನಿಗಲಿಗೆ ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಬೊಕ ಕಮೆಂಟ್ ಮಲ್ಪಲೆ ಎಂಚಾತ್ಂಡ್ ಪಂದ್. ಓಕೆ, ನಾನು ನೆಕ್ಸ್ಟ್ ಕುಡೋರ್ ಕೂಡ ಒಂಜಿ ಪೊಸತ್ ರೆಸಿಪಿ ದೊಡ್ಡ ತಿಕ್ಕುವೆ. ಅದ ಮುಟ್ಟ ಬಾಯ್, ಟೇಕ್ ಕೇರ್.